ಹಲೋ ನಮಸ್ಕಾರ ಮತ್ತೆ ಗೆಂಚಲ್ಲರು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ವೀಡಿಯೋಸ್ ಬಂದಿತ್ತು ಅಡಿಕೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಯಾಕಂದ್ರೆ ಲಾಸ್ಟ್ ಟೈಮ್ ಒಂದು ವೀಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ ಅವೇ ವೀಡಿಯೋ ದೇದ್ ನಾನು ಇಂದು ವೀಡಿಯೋ ಎತ್ತೊಂದು ದೇವಣ್ಣ ಇಂಕ ರಜೆ ಶನಿವಾರ ಮಾತ್ರ ಅಂಚೆ ಅದೊಂದು ಮ್ಯಾಕ್ಸಿಮಮ್ ವೀಡಿಯೋ ದೆಪ್ಪರೆ ಟ್ರೈ ಮಾಡ್ತಂದಿಲ್ಲ ಓಕೆ ನಿಕಲ್ ಮುಲ್ ತಗೊಂಡು ಪಲ್ಲಿ ಫುಲ್ಲು ನೆಟ್ ಬಾರ್ದೆ ದರ ಮಾಲ್ದೆ ಒಂದೆಟ್ಟು ಏನಪ್ಪುಂದು ಇನ್ನೊಂದು ಪಾರ್ ಆ್ಯಕ್ಚುಲಿ ಒಂದೆಟ್ಟಿದಾಗ ಒಂದು ಇತಿತ್ತು ಮಲ್ಲ ಅಂಡಲ್ಲ ಬೆಂಡೆ ತೆಗಿದ್ದೆ ಆತೋಡು ಅಂಡ ಬರ್ಸದ ಅಬತ್ತರೋಡು ಪಂಡ ಜೋರಾದ ಬರ್ಸ ಇಟ್ಟೋಸ್ಕರ ಮಾತ ಫ್ಲಾಪ್ ಆಂಡು ಓಕೆ ಮುಲ್ ಪೋರೆ ಗೇಟ್ ತೂವಲಿ ಒಂದೆತ್ತಲ ಏರೆಗ್ಲ ಪೋರೆಜ್ಜಿ ಯಾನ್ ಪೋಡನೆಲ್ಲ ನೂರೊಂದೇ ಪೋಡು ಓಕೆ ವಿಷಯ ಏನಪ್ಪ ಅನ್ನಾಗ ಏನೊಂಜಿ ಬೆಂಡೆ ಮಾಲ್ಪಕ ಅನ್ನೊಂಜಿ ಪ್ಲ್ಯಾನ್ಡ್ ಏನಕ್ಕೆ ಬೆಂಡೆ ಮಾಲ್ಪಕ ಬಂದಾಗ ಬೆಂಡೆನು ಮಂಗೆ ತಿನ್ಪುಜಿ ಬಕ್ಕ ಗಿಡ ಮಲ್ಲ ಬಕ್ಕ ನವಿಲ್ ತಿನ್ಪುಜಿ ಬಕ್ಕ ಒಂತೆಗಲೆ ಪುರಿ ಮಾತ ಕಮ್ಮಿಂದು ಎನ್ನದು ಬಕ್ಕ ಯಾಕಂತ ವ್ಯಾಲ್ಯೂ ಜಾಸ್ತಿ ಇಪ್ಪು ಊರ್ದ ಬೆಂಡೆಗೆ ಒಂಜಿ ಈತ ಜಾಗಡ್ ಬೆಂಡೆ ಮಾಲ್ಪಕ ಮತ್ತು ಪ್ಲ್ಯಾನ್ಡ್ ಫುಲ್ಲು ಸುತ್ತ ನೆಟ್ ಮತ್ತು ಪಾರ್ದು ದರ ಮಲ್ತದ್ದು ಬಿತ್ತು ಪಾಡಿಯೆ ಎತ್ತು ಬಿತ್ತು ಪಾಡಿಯ ಬಂದಾಗ ಫಸ್ಟ್ ಟೈಮ್ ಪಾಡಿಯೆ ಅವು ಫುಲ್ಲು ಕೊರಿಂಡು ಐಟ್ ಒಂಜಿ ಒಂಜಿದ್ದೆ ತೂವಲ್ ನಿಕುಲು ಅಂಚ ಒಂಜಿ ರಡು ಮುದ್ದೆ ಕೊಡ್ಡಿನ ಅತಿ ಸೆಕೆಂಡ್ ಟೈಮ್ ಪಾಡಿಯೆ ಅವು ಆನಿ ಪಾಡ್ನಿ ಆನಿಯ ಜೋರು ಬೊಲ್ಲ ಬರ್ಸ ಬತ್ತಿತ್ತನ್ ಫುಲ್ಲು ಮುಲುಂದಾದಿತ್ತನ್ ಅಂಚ ಥರ್ಡ್ ಟೈಮ್ ಪಾಡಿಯೆ ಏಸ್ ಸಲ ಪಾಡ್ದು ಖಾಲಿ ಬೆಂಡದ ಬಿತ್ತು ಮಾತ್ರ ವೇಸ್ಟ್ ಆಯ್ನಿ ಒಂಜಿ ಬೋಡ ಬರ್ಚಂದು ಅಲ್ಪ ಅಲ್ಪ ಒಂಜೊಂಜಿ ಕೊಡ್ಡಿದ್ದುಂಡು ತೂಂದು ಪಾರ್ ಒಂದು ನಿಜವಾದ ಫಸ್ಟ್ ಟೈಮ್ ಪಾರ್ದಿನ ನೆಂಡ ಇತ್ತಿತ್ತು ಮಲ್ಲ ಆತೋಡು ಇತ್ತವರ್ತು ಅದಕ್ಕೋಸ್ಕರ ಅತ್ತು ಇಂಟ್ರೆಸ್ಟ್ ಕೊರ್ಜಿ ಜಿಂಡ ಮೂಲು ಮಲ್ಚಿಂಗ್ ಶೀಟ್ ತೂವಲಿ ಅವೇ ಟೈಪ್ ನೆಗಲೆಗ್ಲ ಪಾಡ್ಕೊಂಡಿತ್ತೆ ದೇಪಂಡಿಂಚ ಸೈಡ್ ಫಜಿರಿಯನ್ನು ತೋಜುಂಡು ಅಂಚ ಬರ್ಪುಜಾವೆ ಪಾಂಡ ಅದಕ್ಕೋಸ್ಕರ ನೆಗಲೆ ಪಾರ್ಜಿ ಒಂದಕ್ಕೆ ವರ್ಕ್ ಮತ್ತು ದಾಲ ಯೂಸ್ ಇಜ್ಜಿಂಗ್ ಗೊತ್ತಾ ದೇಪಂಡ ತೂವಲಿ ಫುಲ್ ಸುತ್ತ ನೆಟ್ ಪಾರ್ದೆ ಅಂಚ ಅದು ಮತ್ತು ಯೂಸ್ ಒಂದು ಎನ್ನಿನಿ ಬಟ್ ದಾಲ ಆಯ್ಜಿ ಅದಕ್ಕೆ ಲಾಸ್ಟಿಗೆ ಓಲಾಯ್ಜಿಂಡ ಒಂದೊಂದು ಕೆರೆಂಗಂಡಲ ಒಂದು ಕಂತದ ಕೆರೆಂಗ ನಡಿಯೆ ಮುಲ್ತು ಅಲ್ಲಿ ಕರಂಚಿದೆ ಹೋತು ಬಟ್ ಕೆರೆಂಗ ಒಂಜಿ ಯಾವು ದೇವಣ್ಣಗ ಒಂಜಿ ಒಲ್ಪ ನಂಡಲ ಒಂಜೊಂಜಿ ಬೂರುಡು ಒಂಜಿ ರಡ್ಡು ತಾತಂಡಲ ತಿಕ್ಕೊಂಡು ಬೆಂಡೆ ಮಾಲ್ಪರೆ ಪೋಯಿನಿ ಕೆರೆಂಗ ನಡ್ತೀನಿ ನನ್ನ ಕೆರೆಂಗ್ ಲಾಪುಂಡೆ ಗೊತ್ತಿಜ್ಜಿ ಬೊಕ್ಕ ಕೆರೆಂಗ್ ಮಲ್ಚಿಂಗ್ ಶೀಟ್ ಇಡಿ ಏರ್ಲ ಮಲ್ಪುಜೇರು ಕಾಸ್ಟ್ಲಿ ಮಲ್ಚಿಂಗ್ ಶೀಟ್ ಒಂದೊಂಜಿ ಶೀಟಿಗೆ ₹100 ಚಿಲ್ಲರೆ ಆಪುಂಡು ಸೊ ನೆಟ್ ಮಾತ್ರ ಫುಲ್ ಬೆಂಡದ ಬಿತ್ತು ಬಾರ್ದಿತ್ತು ಒಂಜಿ ಕೊಡ್ಡಿದಿಜ್ಜಿ ನಿಕಲೆಗೆ ಒಂಜಿ ವೀಡಿಯೋ ಮಲ್ದಿನ ಉದ್ದೇಶ ಏನಪ್ಪ ಅಂದಾಗ ಜೋರು ಬರ್ಸಪ್ಪನಾಗ ಬಿತ್ತು ಮತ್ತು ಪಾಡ್ರೆ ಪೋಚಿ ಅವು ಕೊರಿಯೋಡು ಆಯ್ನಾತ್ ಬರ್ಸ ಸ್ಟಾರ್ಟ್ ಆಪುನೆರ್ದು ಒಂಜಿ ವಾರ ದುಂಬು ಪಂಡ ನಮ್ಮಡ ಪಂದು ಬರ್ಸ ಅರ್ಪುಜಿ ಆಂಡಲೊಂಜಿ ನಮಕೊಂಜಿ ಗೊತ್ತಾಂಡ ಮನಿ ಒಂಜಿ ವಾರ ದುಂಬು ಮುನಿ ಪಾಡ್ಲಿ ಎಜ್ಜಿಂಡ ಬರ್ಸ ವರತ ನಡುಟು ಗ್ಯಾಪ್ ಕೊರ್ಪುಂಟೆ ಲಾಸ್ಟ್ ಟೈಮು ನಡುಟರ ಗ್ಯಾಪ್ ಕೊಡು ನಂಚಿನ ಟೈಮ್ ಉಂಟು ಪಾಡ್ಲಿ ಇಂಚ ಜೋರು ಬರ್ಸಪ್ಪನ ಮತ್ತು ಅಮಸಾರ ಮಲ್ತದ್ದು ಪಾಡ್ದು ಪಕ್ಕಡೆ ವೇಸ್ಟ್ ಅವು ಎಂಕ್ ನೆತ್ತ ಬಗ್ಗೆ ಆತೊಂಜಿ ಐಡಿಯಾ ಎತ್ತಿಗೆ ದೇಪಂಡ ಲಾಸ್ಟ್ ಟೈಮ್ ಬರ್ಸಪ್ಪನ ಪಾಡ್ದೆ ಕೊಡ್ಡಿದಿತ್ತದು ಅವೇ ಧೈರ್ಯ ಮಲ್ತೀನಿ ಮತ್ತೊಂದು ಮಲ್ಚಿಂಗ್ ಶೀಟ್ ಬಂಡ ಏನು ಯೂಸ್ ಬಂದಾಗ ಸುತ್ತ ಫಜೀರ್ ಬರ್ಪುಜಿ ನಿಗುಲು ಹೊಲ್ತು ಹೋಲಿ ಫಜೀರ್ ನೆಟ್ ಫಜೀರ್ ಬರ್ಪುಜಿ ಏನ ಯೂಸ್ ಇಜ್ಜಿ ಬಂದಾಗ ಇಂಚ ಕೊಡ್ಡಿಜ್ಜಿಂಡ ಯೂಸ್ ಇಜ್ಜಿ ಆತಿ ಪಕ್ಕದಲ್ಲಿಜ್ಜಿ ಓಕೆ ಸಬ್ಸ್ಕ್ರೈಬ್ ಮಲ್ಪಂದು ವೀಡಿಯೋ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ವೀಡಿಯೋ ಮಲ್ಪರೆ ಕಂಟೆಂಟ್ ತಿಕ್ಕೊಂಡಿದ್ದೆ ತಿಕ್ಕಿನ ಮತ್ತು ವೀಡಿಯೋ ಮಲ್ತೊಂದುಲ್ಲೆ ಓಲಾ ನಿಕಲೆಗೆ ಒಂಜಿ ವೈತಲ ಬಗ್ಗೆ ವೀಡಿಯೋ ಕೊಡೋಣ ತಿರ್ತು ಕಮೆಂಟ್ ಮಲ್ಪರೆ ಟ್ರೈ ಮಲ್ಪೆ ಕಮೆಂಟ್ ಏರಿ ಯಾರು ಮಲ್ಪಿದ್ದಾರೆ 4 ಜನ ಕಮೆಂಟ್ ಮಲ್ಪ ಓಕೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬೈ ಬೈ